ಹಾಯ್ ಫ್ರೆಂಡ್ಸ್, ಯಾನ್ ಇತ್ತೆ ದೇಲಂಪಾಡಿ ದೇವಸ್ಥಾನೊಗು ಪಿದಡಿಯೆ. ಅಂಚ ಜೋಕುಲ್ಲ ಪಿದಡೊಡಾತ್ರೆ ಜೋಕುಲು ಪಿದಡೊಂದುಲ್ಲೆರ್ ಆ ಮೇಟ್. ಯಾನ್ ಈ ಸೈಡ್ ಇತ್ತಿನಡ್ದಾರ ಒಂಜಿ ವೀಡಿಯೋ ಮನ್ಪುಗಂದ್. ಅಂಚ ಎನ್ನ ಫ್ರೆಂಡ್ನ ಹಸ್ಬೆಂಡ್ನ ಗಾಡಿಡ್ ಎಂಕುಲು ಇತ್ತೆ ಪೋವೊಂದುಲ್ಲ. ಇತ್ತೆ ಮಸ್ತ್ ಕತ್ತಲೆ ಉಂಡು ಪಂಡ ಎಂಕುಲು 5:20ಗು ಪಿದಡಿಯ ಮಂದಿರೊಡ್ದು. ಪಂಡ ಇಲ್ಲಡ್ದ್ 5:10 ಆನಗನೆ ಎಂಕುಲು ಪಿದಡ್ದ. ಅಂಚ ಮಂದಿರೊಗು ಎತ್ತುದಕ ಅಲ್ಪಡ್ದ್ 5:20ಗ್ ಎತ್ತುದ. ಅಂಚ ಅಲ್ಪ 6 ಗಂಟೆಗ್ ಪೂಜೆ ಅಂದ್ ಗೊತ್ತಾಯಿನೆಡ್ದಾವರ ಎಂಕುಲು ಆತ್ ಪೊರ್ತು ಪೋಯ. ಎನ್ನ ಮಗೆ ನಿಕ್ಲೆ ಕನ್ನಡಿಡ್ ತೋಜೊಂದಿಪ್ಪೆ ಮಲ್ಲ ಮಗೆ. ಅಂಚ ಎಲ್ಯ ಮಗೆ ಎನ್ನ ಜಕ್ಕೆಲ್ಡ್ ಕುಲ್ದಿತ್ತೆ. ಅಂಚ ಎಂಕುಲು ಒಂಜಿ ನಾಲೈನ್ ಜನ ನಾಲೈನ್ ಜನ ಒಟ್ಟಾದ್ ಎಂಕುಲು ಪೋಯ. ಅಂಚ ಪೋದಾರನಗ ಬೊಕ್ಕ ಲಾಸ್ಟ್ಗ್ ಇತ್ತೆ ಅಲ್ಪ ದೇವಸ್ಥಾನೊಗು ಎಂಕುಲು ಎತ್ತಿಯ. ಸೂಪರ್ ಲೈಟಿಂಗ್ ಅಂತೂ ಸೂಪರ್ ಇತ್ತ್ಂಡ್. ಎಂಕ್ ಐನ್ ತೂದು ದಾದನೋ ಒಂಜಿ ಖುಷಿ. ಅಂಚ ಒಂಜಿ ವೀಡಿಯೋ ಮಂತೆ. ಅಂಚನೆ ಎಂಕ್ಲು ಏರ್ ಮಾತ ಬತ್ತುದ ಪಂಡುದಲ ಇಂಚ ವೀಡಿಯೋ ಮಂತೊಂದುಲ್ಲೆ ಮುಲ್ಪ ನಿಕುಲು ತೂವೊಂದಿಪ್ಪರ್. ಓಕೆ, ಅಂಚನೆ ಇತ್ತೆ ಸ್ಟೆಪ್ ಬಡ್ತೊಂದು ಪೋವೊಂದುಲ್ಲ. ಪಂಡ ಒಂತೆ ಸ್ಟೆಪ್ ಮಸ್ತ್ ಉಂಡು. ಅಂಚ ಮಸ್ತ್ ಸ್ಟೆಪ್ ಬಡತದ್ ಪೋದು ಉಂದುಲ್ಲ. ಪೋದು ಇತ್ತೆ ತೂಲೆ ನಿಕ್ಲೆ ತೋಜೊಂದಿಪ್ಪು ಮಿತ್ತ್ ಎತ್ತಿಯ. ಎನ್ನ ಎಲ್ಯ ಮಗೆಲ ಪೋವೊಂದುಲ್ಲೆ. ಸ್ಟೆಪ್ ಬಡ್ತರ ಉಂಡು ಅಂದ್ ಪಂಡುದು ಇತ್ತೆ ಎಲ್ಯ ಮಗಟಲ. ಅಂಚ ಅಂಚನೆ ದೇವರ ದರ್ಶನ ಒಂಜಿ ಎಡ್ಡೆ ಪೊರ್ಲುಡು ಎಂಕ್ಲೆಗಾಂಡ್. ಅಂಚ ಎಂಕ್ಲು ಒಂಜಿ ಸೈಡ್ ಕುಲ್ಲುದಿತ್ತ. ಪೂಜೆಗ್ ಒಂತೆ ಟೈಮ್ ಉಂಡು ಅಂದ್ ಪಂಡುದು ಒಂಜಿ ಮಿತ್ತ್ ಕುಲ್ಲೊಂದಿತ್ತ ಒಂಜಿ ಸೈಡ್ ಬೊಕ ಪೂಜೆಗಾರನಗ ಎಂಕುಲು ಅಡೆಗ್ ಲಕ್ಕೊಂದು ಪೋಯ ಪೂಜೆಗ್. ಅಂಚ ಮಸ್ತ್ ಪೂರ ವೀಡಿಯೋ ಮನ್ಪೆರೆ ಆಯಿಜಿ. ಅಲ್ಪರ್ದ್ ಎಂಕುಲು ಸೀದಾ ಬೊಕ್ಕ ನೆಕ್ಕ್ ಚಾಯ್ ಪೂರ ಇತ್ತುಂಡು. ಚಾಯಗ್ ಉರ್ದು ದೋಸೆ ಮಲ್ತಿತ್ತೆರ್. ಪಂಡ ಎಲ್ಯ ಎಲ್ಯ ಈ ದೇವಸ್ಥಾನಡ್ ಪೂರ ಮನ್ಪುವೆರ್ ನಿಕ್ಲೆಗ್ ಗೊತ್ತಿಪ್ಪು. ಅಂಚ ಅಲ್ಪ ಚಾಯ್ ಪರ್ದ್ ಪೂರ ಬತ್ತ. ಸ್ವೀಟ್ ಅಂದ್ ಪಂಡುದು ಎಂಕ್ಲೆಗ್ ಲಾಡ್ ಇತ್ತುಂಡು ಐಟೆ. ಅಂಚ ಅಲ್ಪರ್ದ್ ಬೊಕ್ಕ ಪಿದಡ್ನಗ ಬೊಲ್ಪಾವೊಂದು ಬತ್ತುಂಡು. ಅಂಚನೆ ಒಂಜಿ ಪ್ಲೇಸ್ ಎಡ್ಡೆ ಉಂಡು ಪಂಡುದು ಒಂಜಿ ಚೂರು ವೀಡಿಯೋ ಮಂತೊಂದು ರಿಟರ್ನ್ ಇಲ್ಲಡೆ ತಿರ್ಗ್ಯ.